ಬಿಲ್ಲವ ಸಮುದಾಯ ಇಂದು ಪ್ರತಿಯೊಂದು ರಂಗದಲ್ಲಿಯೂ ತಮ್ಮ ಸಾಧನೆಯನ್ನ ಮಾಡ್ತಾ ಇದ್ದಾರೆ. ಸಮುದಾಯ ಉತ್ತುಂಗ ಶಿಖರಕ್ಕೆ ಏರ್ತಾ ಇದೆ ಎಂದು ಕಾಫಿ ಡೇ ಸಂಸ್ಥೆಯ ಕಾರ್ಯದರ್ಶಿ ಸದಾನಂದ ಪೂಜಾರಿ ನುಡಿದರು. ಅವರು ಬಿಲ್ಲವ ಅಸೋಸಿಯೇಷನ್ನಿಂದ ಬನ್ನೇರುಘಟ್ಟ ರಸ್ತೆಯ ಹುಳಿಮಾವು ಬಿಲ್ಲವ ಭವನದಲ್ಲಿ ಭಾನುವಾರ ನಡೆದಂತಹ ಬಿಲ್ಲವ ವೃತ್ತಿಪರರ ಉದ್ಯಮಿಗಳ ಸ್ಪಾರ್ಕ್ ಬಿಲ್ಲವ ಸಮ್ಮೇಳನ 2023ರನ್ನ ಉದ್ಘಾಟಿಸಿ ಮಾತನಾಡಿದರು. ನಮ್ಮ ಸಮಾಜದ ಯುವಕರು ಕೋಮು ಗಲಭೆಗಳಲ್ಲಿ ಭಾಗಿಗಳಾಗದೆ ಸಮುದಾಯದ ಪ್ರಗತಿಗೆ ಮುಂದಾಗಬೇಕು. ಅಮಾಯಕರು ಕೋಮು ಗಲಭೆಗಳಿಗೆ ಬಲಿಯಾಗಬಾರದು ಎಂದು ಬಿಲ್ಲವ ಅಸೋಸಿಯೇಷನ್ ಬೆಂಗಳೂರು ಸಮಿತಿಯ ಅಧ್ಯಕ್ಷ ಎಂ ವೇದಕುಮಾರ್ ಎಚ್ಚರಿಸಿದರು. ಭಾರತದ ಮಹಿಳಾ ತಂಡದ ಮಾಜಿ ನಾಯಕಿ ಮಮತಾ ಪೂಜಾರಿ, ಚಿತ್ರನಟ ಶೋಭರಾಜ್, ನಟಿ ನವ್ಯ ಪೂಜಾರಿ, ಬಿಲ್ಲವ ಅಸೋಸಿಯೇಷನ್ ಗೌರವಾಧ್ಯಕ್ಷ ಎನ್ ಗೋಪಾಲಕೃಷ್ಣ, ಹಿರಿಯ ಉಪಾಧ್ಯಕ್ಷ ಕೇಶವ ಪೂಜಾರಿ, ಉಪಾಧ್ಯಕ್ಷೆ ಜಯಂತಿ ವಿಜಯಕೃಷ್ಣ, ಪ್ರಧಾನ ಕಾರ್ಯದರ್ಶಿ ಸಂಪತ್ ಕುಮಾರ್ ಡಿಎನ್, ಜಯಾನಂದ ಪೂಜಾರಿ ಮೊದಲಾದವರು ಇದ್ರು. ಕಾರ್ಯಕ್ರಮದಲ್ಲಿ ಘಟಕದ ಸಂಚಾಲಕರಾದ ರವಿಚಂದ್ರ ಎಂ ಅವರು ರಚಿಸಿದ ಸ್ಪಾರ್ಕ್ ಥೀಮು ಸಾಂಗ್ ಅನ್ನ ಬಿಡುಗಡೆಗೊಳಿಸಲಾಯಿತು. ಸ್ಪಾರ್ಕ್ ಬಿಲ್ಲವಾಸ್ನ ಅಧ್ಯಕ್ಷ ಪ್ರಶಾಂತ್ ಎಂ ಕೋಟ್ಯಾನ್, ಉಪಾಧ್ಯಕ್ಷ ಚಿತ್ತರಂಜನ್ ಸಾಲ್ಯನ್, ಸಮಿತಿಯ ಸದಸ್ಯರು ಕಾರ್ಯಕ್ರಮದಲ್ಲಿ ಹಾಜರಿದ್ದರು. ಮುಂಬರುವ ದಿನಗಳಲ್ಲಿ ದೊಡ್ಡ ಮಟ್ಟದ ಸ್ಪಾರ್ಕ್ ಉದ್ಯೋಗ ಮೇಳ ಆಯೋಜನೆ ಮಾಡಲಾಗುವುದು ಎಂದು ಸಮಿತಿ ತಿಳಿಸಿದೆ. The main reason, work from home. Still, lot of software companies are not called the people back to Bangalore. Maybe April, May in ಆಗ್ಬೋದು. But make sure that we have lot of professionals in our community. Lot of professionals. I can see the resume coming saying that I want this job, that job, whatever. But one thing I make sure, if somebody has written Pujari on his name, the selection will happen or not, interview will be going. Because that is what I am doing. Because one company, I'm really, in fact, I wanted to thank Ved Kumar for calling me and the Spark committee calling me for this function. I'm really proud. ಎಂಕ್ ಇನಿ ಇಂಚಿನ ಗುರುದೇವರನ್ನ ಒಂಜಿ ಬಿಂಬನು ಕೊಡ್ದು, ಒಂಜಿ ಬೆಂಚದ ಒಂಜಿ ಪುದೆಪು ಪಾಡ್ದು, ಕೆಕ್ಕಿಲ್ ಒಂಜಿ ಪೊರ್ಲಗಂಟದ ಮಾಲೆಗೆ ಇಂಚಿನ ಪಾಡ್ಪಾಯ, ಎಂಕಲೇಕ್ ಏತ್ ಯೋಗ್ಯತೆ ಉಳ್ಳೊಂದು ಗೊತ್ತುಜ್ಜಿ. ಒಂದು ಎನ್ನ ಗುರುದೇವರು ಶ್ರೀಯುತ ದೇವದಾಸ್ ಕಾಪಿಕಾಡರಿಗೆ ಸಂದರು. ಎನ್ನ ಮುಟ್ಟಲೆ ತೊಂಬ ಎನ್ನ ರಂಗಭೂಮಿಗೆ ಸಂದರು. ಎನ್ನ ಹಿರಿಯ ಕಲಾವಿದರಿಗೆ ಸಂದರ್ಭ ಇಂಡಿಯಾದ ಎನ್ನುವೆ ಎನ್ ಗೊತ್ತುಜಿ, ಮುಕ್ಕಲೊಟ್ಟಿಗೆ ಘಟಾನುಘಟಿ ಮುಕ್ಕಲೊಟ್ಟಿಗೆ ಕುಲ್ಲರೆ ಎಂಕ್ ಏತ್ ಯೋಗ್ಯತೆ ಉಂಡು. ಮುಂದೆ ಭಾರಿ ಮಲ್ಲ ಯೋಗ ಅಂದೆನ್ನುವೆ. ಯಾನಿಗೆ ಬರಂದೆ ಕುಲ್ದನೆಲ್ಲ ಭಾರಿ ಮಲ್ಲ ತಪ್ಪಾತು.